Ayo. Ah. Papa, papa. Sayang. Apa Lena? Ah? Itulah pasti. Guys, ನಮಗೆ ಬೀಚ್ ಇದ್ದದ ಬಾರಿ ಇದೆ ನೋಡಿ ಬಕ್ಕ. ಹ್ಯಾಪಿ ದೀಪಾವಳಿ. ಆರ. ಹಾಯ್ ಪಪ್ಪ. ಹಾಯ್ ಅಲ್ಬಿ. ಗುರ್ತಾಣ ಪಪ್ಪ. ಪಪ್ಪನ ಗುರ್ತಾ ಬುಜಲಿ. ಅಯ್ಯೋ ಅಯ್ಯೋ. ಸೊ ಗೈಸ್ ಫೈನಲಿ ನಮ್ಮ ಕಾಪು ಬೀಚ್ ಬತ್ತ. ಅಣ್ಣ ಬನ್ನ ಲೇಟ್ ಆಂಡು. ಅಂತ ಟ್ರಾಫಿಕ್ ಇತ್ತಂడి ಬನ್ನಾಗ ರೋಡ್. కొంచెం కూడా లేట్ అండి ఆల్రెడీ ఇంకో లేట్ అయిపోతుంది దీనికి కత్తలకి బక్కల లేట్ ಅದು ಪ್ರೋಗ್ರಾಮ್ ಉದಾಹರಣೆ ಪರ್ಬೋದು ಕೂಡ ಸೊ ಗಾಯ್ಸ್ ಫೈನಲ್ ನಮ್ಮ ವಾರಿ ಸಮೇಟ್ ಬಕ್ಕ ಕೂಡ ಬತ್ತಾ ಹೊರಣ ಬೈದಿನ ತಮಗುಲು ಬಾರಿ ಬೈಕ್ ಬಂದಾಗ ತೂಪಿನಿ ಬರ್ಚೇಸ್ ಮಲ್ಲೇಸ್ ಬರ್ತಿ ಬೀಚ್ పోయి ಅಂದು ಏಪಡಿ ತುಳ್ಳಾರ ಅಂತುಲ್ಲು ಫೈನಲ್ ದಿನ ಬರ್ತದೆ ದೀಪಕ್ ಬರ್ಪಿ ನಡಿದ್ದೆ ಬಟ್ ಎಲ್ಲಂಜಿ ನೆಕ್ಸ್ಟ್ పోయి ಬಂದೆ ದೇಪನ್ನ ಬೈಕ್ ಇತ್ತು ನಮ್ಮದ दादा पप्पा पिनिमित्त या बक्कल नमक लेट आंडल ट्रैफिक दिक्कत गालिपटा आरो हां दादा पो आयो हां ಒಂದು ಬಾಲೆನ್ ತೋಡು ಅಂಚ ಹಾ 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 ಓಯ್ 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 ಮಲ್ಲ ಅಯ್ಯೋ ಬಲೆ ಡ್ಯಾನ್ಸ್ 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 ಪೊಯ್ಯ ಬಾಯ್ದು ಪಾಡನ್ ಲೆಕ್ಕ ತೂಲೆ ಇದೆ ಪಪ್ಪ ಇಜ್ಜೆ ಪಾಡಜರ್ ಆರುದಲ್ಲ ಭಾರಿ ಖುಷಿ ಆರ್ಬಿಟ್ಟ ಓಯ್ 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 ದೂರಬ್ಬ ಆರು ದಾರಿ ತೋಜ ಪೋನು ಅಂದು ಮಾರೆ ಸರ್ ಲೇಟ್ ನಮ್ಮ ಲೇಟ್ ಅನ್ ಬಂದ ಮಲ್ಲ ನೆಕ್ಸ್ಟ್ ಟೈಮ್ ಬಂದಾಗ ಬೇವರ್ಕ ಆರು ಭಾರಿ ಭಾರಿ ತೂಂದು ನೋಡ್ತಿ ಬ್ರದನ ಪ್ರೋಗ್ರಾಮ್ ಒಂದುಂಡು ಕಾಪುಡು ಬೀಚ್ ಸಾರಿ ಬ್ರದನ ಒಟ್ಟಿಜಿ ಮದನಂಡ ದಾದಲ್ಪ ನಮ್ಮ ವಿಡಿಯೋ ಅಪ್ಲೋಡ್ ಲೇಟ್ ಅಂದು ಕಾಪು ಬಂದಾಗೆಲ್ಲ ಸ್ಟಕ್ ಆಣೆ ಅಂಕಲ್ನ ಹೆಲೋ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಲಾಗ್ ಈ ನಮ್ಮ ಚಾಲೆಂಜ್ ವೀಡಿಯೋ ಮಲ್ಪರೆ ನಮ್ಮ ಐತೆ ಮಹೇಶ್ ಅನ್ನ ನಡೆ ಪೋಂದಿಲ್ಲ ಏನ ಚಾಲೆಂಜ್ ಪನ್ನಾಗ ಒಂಜಿ ಸಬ್ಸ್ಕ್ರೈಬರ್ ಎಂಕಲೆಗ್ ಒಂಜಿ ಚಾಲೆಂಜ್ ಕಡಪುಡು ಇತ್ತೀರ್ ಪನ್ನ ಇಂಚಿನ ಚಾಲೆಂಜ್ ಮಲ್ಪುಲೆ ಅವೇನು ನಮ್ಮ ಖಾಲಿ ಏರು ಜಾಯ್ನ್ ಆಪಿರ್ ಚಾನೆಲ್ಗೆ ಪನ್ನ ಅಗಲೆಗಿಂದು ಪಾಡ್ಲೆ ಅಂಚ ಬಂದಿತ್ತೀರಿ ಸೊ ಅವು ಒಂಜಿ ಮಾತ್ರ ಚಾಲೆಂಜ್ ಹತ್ತು ನಮ್ಮ ಬೇತೆ ಏನೋ ಚಾಲೆಂಜ್ ಪೂರ ಆಪುಂಡು ಮಲ್ಪರೆ ಆಪುಂಡು ಅವೇನು ಪರತೆ ಮಲ್ಪುವ ಯಾನು ದೀಪಕ್ ಮುಲ್ತ ಬಿದ್ದಾಡುವ ಅಂಚಿಡು ಅಪೂರ್ವನ ಐತೆ ಪಿಕ್ ಮಲ್ಪುಡು ಅಲ್ಲೆಲ್ಲ ಪಿಕ್ ಮಲ್ತಾಡಲಿ ಸಂಬಾರ ಉಂಡು ಚಲೋ ನಮ್ಮ ಪೋಯಿತ್ತೆ ಓಯ್ ಮಹೇಶ್ ಮೊಬೈಲ್ ಎಂದಾರತ್ತ ಇನ್ನು ಬಾಕ್ಸ್ ಇರ್ತಿತ್ತು ಜಾರತ್ತ ಬನ್ನಿ ಏರ್ ಬನ್ ಏರ್ ಬನ್ ಕೇಂಡದ ಏರ್ ಬನ್ ಇದ್ದೆವು ಅವು ಏರ್ ಒಂಜಿ ಬನ್ಲೆ ಅವು ರಡ್ಡೆ ಬುದಾರತ್ತ ಒಂಜಿ ಶೂಟ್ ಹಾಪುಂಡು ಒಂಜಿ ಬನ್ಲೆ ಹಾಂ ಕರೆಕ್ಟ್ ಹಾಂ ಪಪ್ಪ ಪಪ್ಪ ಅಲ್ಲಿ ಪಪ್ಪ ಅವ ಆಲದ ಈ ಖುಷಿ ಆಣಲೆ ಅದ್ರಾಗ ಸುರಾನ್ ರಂಜ ಅಂತ ಕಲ್ಕ ಅಯ್ಯ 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 ಅವು ಗೊಂಬೆ ತುಂಡದು ಮಿತ್ರೆ
ಹಿಂಗೆಲ್ಲ ಮದ್ಮೆ ಬರ್ತೀರಿ ಮದ್ಮೆ ನಮ್ಮ ಸಿಯಾ ಮದ್ಮೆ ಸಿಯಾ ಮದ್ಮೆ ಸಿಹಿ ಬನ್ನಿ ಮಾರ ಅರೆ ಸಯ್ಯ ಬಿಂದಿಲ್ಲ ಏಪ ಫಿಕ್ಸ್ ಆನಿಗೆ ನಾನು ಏರು ಏರು ಆಯನ ಅಂಚಿನ ಅಂತೆ ತೀರೆ ಹೌದಲ್ಲ ಹೌದಲ್ಲ ಸೈಲೆಂಟ್ ನಿಗಲ ನಡ್ಚಂತ ಡೀಲ ಅವನಿಗೆ ಓಕೆ ಕುಲೆ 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 ಸಯ್ಯಾ ಕುಂಜಿನ ಕುಂಜಿ ನಾರಾಜಿ ಸಯ್ಯಾ ಬಂದು ಸಯ್ಯಾ ಬಂದು ಕುಲೆ ಮಾರೆ ಬಸ್ ಸಯ್ಯಾ ಕುಲೆ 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 ಅಪುರ ಕುಲಿಯಾ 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 ಸೈಲೆಂಟ್ ಪಡ ಸೈಲೆಂಟ್ ಪಡು ಬಲೆ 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 ಕಾಪುಜಿ ಮಾರ ಎಂಗಲಾಪುಜಿ ಕುಲ್ಲಿತೆ ಬಲೆ ಕುಲಿ ಐಟ್ ದಿನ ತುಳಸಿ ಕಟ್ಟೆಡು ಅಂಚೆ ಇತ್ತಿನ ಪೂರ ಇಂಚನೆ ಲೈನ್ ಕೊಲ್ಲುಗ ಆಡ ಏನಲ್ಲ ನಿಟ್ಟು ಬೋರಿದತದ ಅಂದು ಎದುರ ಅವ್ರು ಇಲ್ಲಿ ಬರ್ಪುಜಾ ಕುಲ್ಲಿನ ಸೀನೆ ಒರಿ ಹಿಡಿದು ಎಡ್ಡ ಬರ್ಪುಂಡಿಯಾ ಇಲ್ಲೇ ಆರು ಕಡೆ ದೂರ ಹೋಗ್ತೀವಿ ಸಯ್ಯಾ ಓಕೆ ನೆಕ್ಸ್ಟ್ ಅಪ್ಪೋ ಇನ್ನು ಅಡ್ಡ ಹೊಡ್ತೀಯಾ ಕವಿದಕ್ಕ ನೀವು ರೆಡಿ ಮೇಲೆ ಒಂದು ಬಾರ ಉಲೆ ಸವಲೆ ಎರಡು ಜನ ಉಲೆ ಮಾಡಲಿ ಎರಡು ಜನ ಓಕೆ ಗಾಯ್ಸ್ ಸಿಂಗಿಂಗ್ ಚಾಲೆಂಜ್ ಫಸ್ಟ್ ಪಕ್ಕು ಸಯ್ಯಾ ನಚಿಯಾ ಸಯ್ಯಾ ಪೂರ ತೇಲ್ತಂದಿಲ್ಲ ಸಯ್ಯಾ ಸಯ್ಯಾ ಅಪುರ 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 ಬೇಗ ಬೇಗ ಅಪುರ ಬೇಗ ಸಯ್ಯಾ ಆತು ಬಂದ್ರೆ ಪೂರ ಬಂದ್ರೆ ಸಯ್ಯಾ ದಿತ್ತಿ ದಿತ್ತಿ ಸಯ್ಯಾ ಫುಲ್ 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 ನೋಡು ಸಯ್ಯಾ ಸಯ್ಯಾ ಐತೆ ನಂದು ಸಯ್ಯಾ ಇತ್ತೆ ಈ ಜಾತ ಜೋ ಆಚೆ ರಾತ್ ಫುಲ್ ಸಯ್ಯಾ ಇತ್ತೆ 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 ಓಯ್ ಓಕೆ ಸೈಲೆಂಟ್ ಸೈಲೆಂಟ್ ಇತ್ತು ಸಯ್ಯಾ ಸಯ್ಯಾ ಆಯ್ ಕೂಡ ಕೂಡ ಸೈಲೆಂಟ್ ಗಾಯ್ಸ್ ಸಯ್ಯಾ ಒಂದು ಸಯ್ಯಾ ಬಾರಿ ಒಂದು ಸಯ್ಯಾ ಬಾರಿ ಗುಲ್ತೊಂದು ಗುಲ್ತಾ ನೆಕ್ಸ್ಟ್ ಸಯ್ಯಾ ಆನ ಕಂಟಿನ್ಯೂ ಮಾಡ್ತೀನಿ ಅಂತ ಸಯ್ಯಾ ಬಕ್ಕ ಸಯ್ಯಾ ಸಯ್ಯಾ और लास्ट में सुन नहीं पड़ी रे सैया चोर सैया सैया सुनते भले भले जा हां सैया बंद बढ़िया आई तीन बंद जाना हां ठीक है बंद साइलेंट हां
ಬೇಗ ಸಯ್ಯಾ ಆಡೆ ಆತು ಹೋಯ್ತಾ ಕೊಡಿ ಬನ್ನಿ ನೀವು ಆಗ್ಬಿಡ್ತದೆ ನೀವು ಅದೇ ಜಾಸ್ತಿ ಗಾಯ್ಸ್ ಇತ್ತೆ ಏನೋ ಪುದರ ಏನಾಯ್ತಾ ಪಲ್ಲೆ ಏನೋ ದಮ್ ಶರಾಡ್ಸ್ ಓಕೆ ಓಕೆ ನಿಂಗೆ ರೂಲ್ಸ್ ಗೊತ್ತು ರೂಲ್ಸ್ ಬಂದು ಬಾಯ್ ಬಿಡ್ರಿ ಇದೆ ಒಂಜಿ ಮೂವಿದ ಪುದರ್ ಬನ್ಪಿನ ಕಲ್ ಹೋನ ಕಲ್ಲು ಹೋನ ಏನ್ ಜಾನ್ ಬರೀ ಕಸಿಗೆ ಮಾಂಜನ ಬತ್ತೆ ಕರಾಲ ಕಾಯಿ अच्छा ಹಿಂದಿ ಅಂಚ ಓಕೆ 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 ತುರುಕು ನೀವು ಸೆಟ್ ಮಾಡ್ಲಿ ಬ್ರೋ ಅದಾದ ಫಸ್ಟ್ ನೀವು ಸೆಟ್ ಮಾಡ್ಲಿ ಹಿಂದಿಯೋ ಕನ್ನಡವೋ ಸಿಂಬಲ್ ಅದಿಲ್ಲ ತಿಳಿ ಒಂದು ಕನ್ನಡ ಒಂದು ಹಿಂದಿ ಫಸ್ಟ್ ಏನಾದ್ರು ಗೇಸ್ ಮಾಡ್ಕೊಂಡು ಓ ಲ್ಯಾಂಗ್ವೇಜ್ ದ ಮೂವಿ ಪಣ ಸ್ಟೆಪ್ ಬೈ ಸ್ಟೆಪ್ ಓಕೆ ಐದು ವಕ್ಕ ಏತ್ ವರ್ಡ್ ಒಂದು ಮೂವಿ ಏತ್ ವರ್ಡ್ ಓಕೆ ಐದು ವಕ್ಕ ಫಸ್ಟ್ ದ ವರ್ಡ್ ಇದನ್ನ ಸೆಕೆಂಡ್ ದ ವರ್ಡ್ ಥರ್ಡ್ ದ ವರ್ಡ್ ಐಟ್ ಏತ್ ಲೆಟರ್ಸ್ ಉಂಟು ಗೊತ್ತಾಂಡ ಓಕೆ ಇತ ಅರ್ಥ ನಂಗೆ ಐದು ವಕ್ಕ ನಿಕ್ಕಿತೆ ಒಂಜಿ ಏನೈತೆ ಮೂಜಿ ವರ್ಡ್ ಉಂಟು ನೆನ್ನೆ ಐಟ್ ಜಂಪ್ ಉಂಟು ಫಸ್ಟ್ ದ ವರ್ಡ್ ಐಟ್ 4 ಅಕ್ಷರ ಉಂಟು ಫಸ್ಟ್ ದ ಅಕ್ಷರ ಐಕ್ ಆಬ್ಜೆಕ್ಟ್ ಬಂದ್ರೆ ಇಜ್ಜಿ ನಿಜ ಮೊಬೈಲ್ ಚಾರ್ಜ್ ಗೊತ್ತಿಜ್ಜಿ ನಿಕ ಪಂಡ ಯಾನ್ ಬ್ರೇಕ್ ಡೌನ್ ಮಾಡ್ಬೋದು ಅಂಚ ಆಡ ಸ್ಟಾರ್ಟ್ ಒಂಜಿ ಆಬ್ಜೆಕ್ಟ್ ದ ಬಂದ್ರೆ ಅಂಡ ಈಗ ನಿಕ ಇದೆ ಸಪೋಸ್ ಮೂಜಿ ವರ್ಡ್ ನೆನ್ನೆ ಮೂವಿ ದ ಪುದರ್ ಇಟ್ ದ ಫಸ್ಟ್ ವರ್ಡ್ ಬಂಡ ಫಸ್ಟ್ ದ ವರ್ಡ್ ಮೂಜಿ ಲೆಟರ್ ಐಟ್ ಸ್ಟಾರ್ಟಿಂಗ್ ಇನ್ ದ ಫ್ಯಾನ್ ಯಾಫ್ ಅಂಚ ಬಂದ್ರೆ ಮಲ್ಲೆ ಓಕೆ ಓಕೆ ಬನ್ನಲ್ಲ ಮಲ್ಲೆ ಜಿಪ್ಪಡ ಪಡ ತೊಂದ್ರೆ ಅವು ಈಸಿ ಪಡ ಹಿಂಗೆ ಬಡ ಒಂದೊಂದು ಬೇಗ ಹೋಗಿ ಆಡಾ ಸ್ಟಾರ್ಟಾ ಟೀಮೇ ರಾಂಡ್ ಪಣ್ಣಲ್ಲ ಬಾಯ್ಸ್ ವರ್ಸಸ್ ಗರ್ಲ್ಸ್ ಅದೇ ಪಕ್ಕು ಹೆಂಗಲ್ಲ ಫುಲ್ ಸೆಟ್ ಅದು ಗುಲ್ದಿ ಯಾರು ಬಡ ಜೋರು ಜೈ ಫಸ್ಟ್ ಇಯರ್ ನಮ್ಮ ಕುದರ್ ನಾರ್ತಿ ಬಂಗಾದ ಅದಿಲ್ಲ ಬಲಂಟ ಈ ಬರೋಡು ಏನ ಬರೋಡ ಬರೀ ಚಿನ್ನ ಇದೇ ಕೊಡ್ಚಿ ಓಕೆ ಅದಾ ಎಕ್ಸಾಕ್ಟ್ಲಿ ಅದು ರಂಜಿನ್ ಬರೋಡು ಓಕೆ Second. Okay. Sabbi. Full Sabbi. So Sabbi. Di. Hindi pakka. E. Dada di. Da. Sabbi da. Okay. Second word Sabbi da. First da. ಭದ್ರಾಡು 12 7 ಗಂಟೆ ಆಯ್ತು ನೀವು ಮನೆಗೆ 7 ಗಂಟೆಗೆ इस सज्जन को क्या तकलीफ है भाई? ಬ್ರೇಕ್ಫಾಸ್ಟ್ ಮಾರ್ನಿಂಗ್ ಗ್ರಾಸ್ ಮಾರ್ನಿಂಗ್ ತಬ್ಬಿ ಇಬ್ಬನಿ ತಬ್ಬಿದ ಎಲೆ
तुला अवे रिलेटेड पुढं एक्झॅक्ट करता यायची अहो ऍक्च्युअली निघून आता ब्रेक डाऊन मारता रनच्या बरोबर फेक इट करून ओके ಆಗಲೇ ಮೂಜ್ ಎರಡು ಗೊತ್ತು ಬಾಂಗ್ಲಾದ ಬರೋದು ನೋಡಿ ಸಾವು ನಿಗಲಿ ಗೊತ್ತಿದೆ ಓಲಾ ಹಿಂದಿ ರಾವುಡ ಹಿಂದಿ ಪಕ್ಕ ಕನ್ನಡ ಓಲಾ ಹೆಂಗೆ ಹಾಕೊಂಡು ಹೆಂಗೆ ಇಸ್ಕೊಂಡು ಯಾರು ಪರ್ಫೆಕ್ಟ್ ಓದು ಮೊಬೈಲ್ ಈಸಿ ಅವರ್ಚಾ ಯಾರು ಅಕ್ಕ ಬ್ರೇಕ್ ಓಯ್ ಯಾವ ಬಿಲ್ಲ ಬರಲೆ ವಿಷಯ ಗೊತ್ತ ಜನ ಗೊತ್ತಲ್ಲ ಫ್ಲೂಟ್ ಅಂತ ನಿಗಲಿ ಹೀರೋನಲ್ಲ ಬದಲಲ್ಲಿ ಕ್ರಿಯೇಟಿವಿಟಿ ನಮ್ಮ என்ன புதியடுதா ஏர்ல புதியடுதே ஸ்டார்ட் செகண்ட் வேர்ட் என்னடா थर्ड வேர்ட் இஜ்ஜே ಬಂದಿದ್ದಿ ಏನಡ ಒಂದು ದಾದನ ತೋಜಿಂದ ಏ ಅಪ್ಪ ನಿಕ್ಕೊಂದು ಕ್ಲೂ ಕೊರೆದು ಫಸ್ಟ್ 5 ಜೂಮ್ ಮಾಡ್ತು 5 ಲೋಕ ಈಜಿ ಆಗಿ ಬರಲಿಲ್ಲ ಶಾರ್ಟ್ ಲಿಸ್ಟ್ ಮಾಡ್ತು ಏ ಗೊತ್ತೇ ಓದಿದ್ದ ಯಾರು ಮಾಡ್ಬೇಡ ಯಾರು ಗೊತ್ತಾಗತ್ತೆ ಗೆಸ್ ಸ್ವಲ್ಪ ಸೀನ್ ತುಲಿತ್ತೆ ನೀವು ಭರತ ಹೊಸತ್ತ ಭರತ ಭರತ್ ಮೀಡಿಯಂ ಓಕೆ ಏಟ್ ವರ್ಡ್ ರಡ್ಡೆ ವರ್ಡ್ ಓಕೆ ಫಸ್ಟ್ ಲೆಟರ್ ಫಸ್ಟ್ ವರ್ಡ್ ರಡ್ಡೆ ಸೆಕೆಂಡ್ ರೇಟ್ ಅವು ಲೆಟರ್ ಒಂದು ವರ್ಡ್ ಸೆಕೆಂಡ್ ವರ್ಡ್ ಫಸ್ಟ್ ದ ಸೆಕೆಂಡ್ ದ ಜಾಕೆಟ್ ಬ್ಯಾಗ್ ಸ್ಕೂಲ್ ಸ್ಕೈ ಡೈವಿಂಗ್ ಆಫೀಸ್ ಸೆಕೆಂಡ್ ವರ್ಡಾ ಸೆಕೆಂಡ್ ವರ್ಡ್ ಲೆಟರ್ ಆಯ್ತು ನನಗೆ ಮೂಜಿ ಲೆಟರ್ ಓಕೆ ಲೆಟರ್ ಅಂಚಿದ ಓಕೆ ಮೂಜಿ ಲೆಟರ್ ಉಂಟು ಓಕೆ ವರ್ಡ್ ಹಿಂದಿಯಾ ಇಂಗ್ಲೀಷ್ ಉಂಟಾ ಓಕೆ ವರ್ಡ್ ಇಂಗ್ಲೀಷ್ ಉಂಟು ಮೂಜಿ ಲೆಟರ್ ಕಾರಣ ಬಂದೆ ಚೂರು ಕಾರಣ ಹೆಡ್ಫೋನ್ ಕಿವಿ ಡಾಕ್ಟರ್ ಟೆಲಿಸ್ಕೋಪ್ ನರ್ಸ್ ನರ್ಸ್ ಕುಂತಿಂತಿ ಆಗಲ್ಲ ಹಾಸ್ಪಿಟಲ್ ಮಾಲೆ ಫ್ಲಾಗ್ ರೆಡ್ ಲೆಟರ್ ಫಸ್ಟ್ ವರ್ಡ್ ರೆಡ್ ಲೆಟರ್ ಫಸ್ಟ್ ವರ್ಡ್ ರೆಡ್ ಲೆಟರ್ ರೈಟ್ ಫಸ್ಟ್ ಲೆಟರ್ ಓಕೆ ಜಗ್ ಜೆ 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 ಜಬ್ ಜೆ ಜಬ್ जा जा जी जी जा जा जी जी जू जे ಜೂ ಜೌ जू जू जी जे जय ಜೈ ಹಿಂದ್ जाओ ಜೈ जाओ, ಜೈ जाओ। ಮಂದಿ जाओ ಜಹ जाओ जा जा जी जी
जा जा ओके जा ओके जा जा करेक्ट जा करेक्ट जा. ओके नेक्स्ट जा जा जी जा जा जी जू जू जूट जू ಜೂ ಕ್ಯಾನ್ ಮಾಡ್ತಾರೆ. ಜೂ ಸೆಕೆಂಡ್ ಜೂ ಅಂತ ಜೂ ಜೂ जू ಜೂ ಜೂ ಮೈಸೂರ್ದ ಜೂನಾ जग ಜಗ್ ಜಾ ಜಾ ಏ ಜಿ ಇದು ಜಾ. ಜಾ ಜಾ ಜಿ ಜಿ ಮುಂದೆ ಜಾನಿ ಮೇರಾ ಕಾಮ್. ಜಾನಿ ಮೇರಾ ಕಾಮ್. ರೆಡ್ ವರ್ಡ್ ಕರೆಕ್ಟಾ ಇಟ್ ಫಸ್ಟ್ ವರ್ಡ್ ರೆಡ್ ಲೆಟರ್ ಇಟ್ ಫಸ್ಟ್ ಲೆಟರ್ ಜಾ ಜಾ. ಜಾ ಕರೆಕ್ಟಾ ಜೂ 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 ಜಾ ಜೂ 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 जा जा जी जी जू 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 ಜೂ ಜೂ ಪಡ ಜೂ. ಓಕೆ ಜೂ ಪಡ ಅವ್ರು ಎಕ್ಸಾಕ್ಟ್ ಅಂತ ಬಟ್ ಓಕೆ ಹಾ ಸೆಕೆಂಡ್ ರೌಂಡ್ सेकंड Zig. अरे कहना क्या चाहते हो ಮೂಜಿ ಮೂಜಿ ಲೆಟರ್ ये तो सुलभ बस seriously. ಓಕೆ ಓಕೆ सेकंड सेकंड ಜೂಟ್ ಜೂಟ್ ಅಂಚಂಡ ಅಂಚಂಡ ಇಜ್ಜಿ ಅಂಚನೆಂಡ ಜೂಟ್ ಬಿಡಿಗೆ. तू झूठा ಜುಗ್ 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 तू झूठा. ದಾದಾಂಡ ಜೂರು सेकंड अच्छा ಇದು ಒಂದು ಬಂದದ್ದು ಯಾವ್ದಾದ್ರು जुग जुग जियो ಮಿಲಿಟರಿ ಶೇರ್ವಾನಿ. ಅಂಚೆ ಅಂಚೆ ಡಿಸೈಡ್ ಮಾಡ್ಕೊಳ್ಳಿ ಆಕ್ಚುಲಿ ಬೈಕ್ ಅದೇ ಅವ್ವೆ ಅಣ್ಣೆ. व्हाट जिम जिम ಈ ದಾಲ್ ಬಂದಲ್ಲ ಹೆಂಗೆ ಅಂತ ಜೇ ಜೇ ಚಳಿ ಜೇ ಜೈಲು जय ಜೈಲಿಡೆ ಕೋಟ್ ಮಾಡೊಂದು ಜೈಲರ್ ಪೊಲೀಸ್ ಕೈದಿ ಫಸ್ಟ್ ಲಾಯರ್ ಕೋರ್ಟ್ ಲಾಯರ್ ಲಾಯರಾ ಲಾಯರ್ ದಾದಾನ ಹಿಂದಿದೆ ಮೂಜಿ ಲೆಟರ್ ದ ವರ್ಡ್ ಲಾಯರ್ ಲಾಯರ್ punishment. ವಕೀಲ್ ವಕೀಲ್ ए इंदु जॉय कभी कभी लगता है कि आप उन्हीं भगवान हैं. ಸ್ವೀಟ್ अम्मा अबे ಅಂತ ಅಮೃತ ಧನಿಕಲು ದೇವ್ರು ನಿಂಗೆ ಒಳ್ಳೇದು ಮಾಡ್ತದ ನಿನ್ ಜನ್ಮಕ್ಕೆ ಹೋಗೋ ಬಚ್ಚ ಬೋದ ಹಾ ಟೈಮ್ ಆವತ್ತು ಆಮ್ದಾನಿ ಅಟ್ಟನಿ ರಸನಿ ಟೈಮ್ ನಾಲ್ಕು ನೋ ಕಾಂದನಿ ಹಾ ಕಾಂದ ಕಾಂದ ಬಜ್ಜಿ ಓಡಿ ಪೈಸಾ ಹಾ ಪೈಸಾ ಮಣಿ ಮಾಡಿ ನೋಟ್ ಪೇಪರ್ ಹಾ ಮಾಡ್ಬಾರ್ದು ಹಾ ಬೆಕ್ಕರಿದ್ದು ಕೊಟ್ಟಿನ ಹಾ ದಾನ ದಾನ ಬೇರೆ ತಲೆ ಜಾಸ್ತಿ ಸತ್ಯ ಟೈಮ್ ಜಾಸ್ತಿ ಆಯ್ತಾ ಯಾರು ದೂತೆ ಅವ್ರು ನಿದ್ದೆ ಮಾಡ್ದೆ.
Timer ಆಟ. ಆಮೇಲೆ ಕಟ್ಟಲಿ ಉಪ್ಪಡೆ. ಪೈಸಾ. बड़ा हरामी हो बेटा ಆಮ್ದಾನಿ ಎಟ್ಟನಿ ಖರ್ಚು ರೂಪಾಯಿ ಅವು ಯಾರು ಹೋಗ್ತೇವೆ ಇದು ಕೊಡ್ತಿಲ್ಲ 40 ಪಾಯಿಂಟ್ ಡಿಟೆಕ್ಟಿವ್ ಸುಧಾಕರ್. ಎక్కడ ಬಂತು